ಇದು ಈ ಮೇರಿ ಬಂದ ನೆನಪಂಡು ನಾತಣ್ಣ ಈ ಮೇರಿ ಅನ್ನುನಲ್ಲ ಹೊರತೆ ಅಂದು ಅಲ್ಲ ಅಪಗ ಅಪಗ ಬರೋದಿತ್ತಲ್ಲ ದೆಂಗದುಗುಳ್ಳೋದಿತ್ತಲ್ಲ ಅಲ್ಲಿ ಐಟು ಒಂಜಿ ಬಾರಿ ಮೇಲೆ ಒಂಜಿ ಅಚಾತುರ್ಯ ಆತಂದು ದೆಂಗದುಗುಲ್ ನೆಟ್ಟೆ ಪನಗ ಅಕ್ಕಲ್ನ ಮಾತ್ರ ಲವ್ ಹಸಿಟ್ರೆ ಎಂಕ್ಲ ಲವ್ ಮಲ್ಪಡೋದು ಭಾರಿ ಆಸೆ ಆಗ್ತದೆ ದಾದ ಕಾರಣಾಂತರದಿಂದ ಆಯ್ಜಿ ಪರ್ಸನಾಲಿಟಿ ತೂದು ಏರ್ಲ ಕಾಲಿ ಮೇಯ್ದು ಏರ್ಲ ಬತ್ತಿನಿ ಭಾರಿ ಬೇಜಾರಾತನ ಇಂಕವು ಅಂಚ ಎಂಕ ಇಲ್ಲ ಬರುತ್ತೆ ಅರ್ಜೆಂಟ್ ಇಂಕ ರಜೆ ಬರ್ತು ರಜೆ ಬಂದಾಗ ಎಂಕ್ಲ ದನಿ ಕೊರ್ಪುಜಿ ದಾಮಣ್ಣಿ ಹೋಟೆಲ್ ರಜೆ ಕೊರ್ಪುಣೇಜಿ ಯಾನ್ ಆಜನ ತಪ್ಪದಲ್ಲ ಬೋಡು ಬಂದು ತೀರ್ಮಾನ ಮಲ್ತೇನೆ ಆತ ಬರ್ತಾನಾಗ ಅಡಿಗೆ ಎಂಟ್ರಿ ಆಯ್ನಿ ಮೂಲ ಮೇರಿಲ್ಲ ಅಣ್ಣುಡ ಪಾತ್ರೆ ಪೇರ್ ಬದ್ ಮಾಡ್ತೀನಿ ಅಲ್ಲ ಅವ್ರ ಹೋಟೆಲ್ಗೆ ಪೇರ್ ಬದ್ ಮಾಡ್ತೀನಿ ಮೇರಿ ಜರ್ಸಿ ನಮ್ಮಗಲ್ ಮೇರಿ ಅಂಚ ಪೇರ್ ಬತ್ತೊಂದು ಬರ್ಪಿನ ಹಾಲು ಲೌಟ ಅಣ್ಣುಗು ತಿಕ್ಕ್ಯಾರೆ ಹಾಲು ಬಂದಾಗ ಮುಂದ್ಬಿಟ್ಟು ಮುಖರಂಜಂತ ಸಂಭಾಷಣೆ ಅವನು ಯಾನ್ ಅಲ್ತದ್ದು ಇಲ್ಲಡೆ ಬಾರಿ ಪಿದಳಂದುಲ್ಲೆ ಹಿಂಗೆ ರಜೆ ಕೊರ್ಪುಜೀರಿ ಅವು ಟೆನ್ಷನ್ ಅನ್ನುಲ್ಲೆ ಆತದ ಯಾರು ಪಿದಾಡುಲ್ನ ಮೂಲ್ತದ ಈ ಮೇಲೆ ದಾಮಣ್ಣೆ ಬರ್ಪಿಲ್ಲ ಆತ ಬರ್ತಾರ ಮೊಲೆ ದಂಗಾದಿ ಎಂಕ್ಲ ಅರ್ನೇದ್ರು ತಿಕ್ಕರೆ ಬಲ್ಲಿ ಯಾನ್ ಅರ್ನೇದ್ರು ತಿಕ್ಕಾನೆ ಉಂತಾವಿರಾರು ಏರು ದಮಣ್ಣಿ ಹೋಟೆಲ್ ದರಿ ಆಗಿದಾದ ಮಲ್ತೆ ಯಾನು ರಪ್ಪಕ್ಕ ಬೋತು ಯಾನು ಟೇಬಲ್ ಟೇಬಲ್ ದಾಮಣ್ಣಿ ಉಲಾಯಿ ಪೋಯ್ ಬಕ್ಕ ಪೋಯ್ ಅಂಚೆ ಬಲಿಪಕ ಟೇಬಲ್ ಕೊಂಚ ಕುಂಟು ಫುಲ್ ಕುಂಟುಬಾರ್ದು ನಾಲ್ಕು ಅರ್ಧ ಟೇಬಲ್ ಆ ಟೇಬಲ್ ಕುಂಟುಬಾರ್ದು ಅಡಿಟ್ಟು ಕುಲ್ಲ ಗೊತ್ತಾಮಜಿ ಅಂಚೆ ಬಂದು ಯಾಲ ಒಂದು ನೂರು ಕುಲ್ಯ ನೂರು ಕತ್ತಲೆ ಗರ್ಗಂಡೆ ಕತ್ತಲೆ ಸಿಟ್ರೆ ಒಂದ ಹೊರ್ತ ತೂಪ ಮೋಲ್ ಮೇರಿಲ್ಲ ಬತ್ತು ಆ ಮೇರ್ ಬತ್ತಿರ ನಿಕುಲು ಇರುವೇರೆ ಎತ್ತಿನ ಆಯ್ತು ಡೌಟ್ ಹುಡುಗಿಯನ್ನು ಸಿಟ್ರೆ ರೂಮ್ ಅಂತ ಕೊಲ್ದಿನ ಈ ರಾತ್ ಗಡಿಬಿಡಿ ಯಾರು ಬಲ್ಲಿ ಟೇಬಲ್ ತಟ್ಟು ಕೊಲ್ತೀನಿ ಮೋಲ್ ಬತ್ತು ಒಂತೆ ಹೊರ್ತನಾಗ ಮೋಲ್ಲ ಬತ್ತು ಕುಲ್ತಲ್ ಮಾರ ಮೇರಿ ಅವನ್ನ ಓಡಿದ ಹಣ್ಣು ಬದುಕುಲ್ಲ ಅವನು ಆಯ ಗೊತ್ತುಜ್ಜಿ ಯಾನು ಅಲೆಗಳ ಗೊತ್ತುಜ್ಜಿ ಯಾನುಲ್ಲ ಆ ತೋತನ ದಾದ ಮದ್ದು ಸಿಟ್ರೆ ಜವಂದಿ ನಾತನ್ನೆಲ್ಲ ಜವಣಿ ಜಕ್ರಿ ಜವಣಿ ಗರ್ಗಂಡ ಕತ್ತಲೆ ಇಂಗ್ಲು ಎದುರೆದುರು ಇಂಚ ಒಂತೆ ಕೊಡ್ತಾನಾಗ ಇಂಚ ಅಬ್ಜ ಅವು ಉಂಡ ಅಂಚೆ ಆತನ ಪಕ್ಕಡೆ ఆయన ಸಂಕಲ್ಪ ಮಾಡ್ಕೊಂಡೀರಿ ಅಂಚೆ ಆತಜಿ ಅದು ತೂವನ್ನುಲ್ಲ ಮೋನೆ ತೂವನ್ನುಲ್ಲ ಬೆಚ್ಚ ಗಾಳಿ ಬರೋದು ಮೋನೆ ಬೆಚ್ಚ ಗಾಳಿ ಬರೋದು ಹಾಲು ಜೊತೆ ಅಲ್ಲಿ ಆಮೇಲೆ ಮೇರ್ನ పొగ్గిరు దామనే పొగ్గిరు ఒట్టి తిగ్గల ఒట్టి బడబడ పనుకుని ఇంగ్లేదు మేరతి ఏప బత్తు ఏప దాదా పేరు మూడు దాదా అనుకుంటు దాదా అంటారు పరిస్థితి ఒత్తడు మణిపోచ్చి వాళ్ళేనా తూదు పంటలు అడిగిన స్టార్ట్ ఏరం ಬೋಲ್ ಮೇವಲ್ಲಿ ನಾಲ್ಕು ಒಲ್ಲಿ ಅದು ಸಯ್ಯಾರೆ ಮತ್ತೆ ಮುಚ್ಚಿಗೆ ಆಸ್ತಿ ತಿಕ್ಕೊಡ್ತಾ ಕಾಡು ಬತ್ತನಲ್ಲ ನೆರವು లేదు ಯಾರು ಮನೆ ತೆಗಿ ಉಳ್ಳಾಡ್ಲೆತ್ತ ಮುಲೇನ್ ತೂಲಂಗ ಮೋಲ್ ಒಂಜಿ ನಮೂನೆ ಟೆನ್ಷನ್ ತೂಲೆ ಕಾಣಿ ಮೋಲ್ ಬಂದು ಎಂಡಲು ಆದೇ ನಮ್ಮ ರಡೇ ಜನಪ್ಪು ದುಮ್ಮದ ಕಾರ್ಯಕ್ರಮ ಎಂಚಿನ ಎಂಡಲು ಇರುವೆರೆ ಕತ್ತಲದ ನೆಟ್ಟು ಉಪ್ಪುನಾಗ ಎಂಡಗೆಂಡ್ಲು ನಮ್ಮ ದುಮ್ಮದ ಕಾರ್ಯಕ್ರಮ ದಾದ ನಮ್ಮ ಪೋಯ ಬಂಡ ಅದು ಟೆಲಿಕಾಸ್ಟ್ ಮನ್ಪೊಲ್ಲಿತೆ ಅಂತ ಎಂಡ ಪನ್ಪಿನ ಕುಲದ ಯಾಮಂಡೆ ಅಮ್ಮ ಮುಂಜಾನೆ ನನಗೆ ಅಂಚಿನ ಮನಸ್ಸಿತ್ತಂದ ಅಪ್ಪಮ್ಮನ ಒಪ್ಪಿಗೆ ತೆತ್ತೊಂದು ಒಪ್ಪುಂಡ ಪೋಯಿ ಬಂಡೆ ಆತೇ ಪಂಚಿನ ಸಿಟ್ರೆ ಅಲ್ಲ ಒಂಜೇ ಬೆಟ್ಟು ಕೆಪ್ತಾನೆ ಆಲ್ ಪಂಚಿನ ಟೇಬಲ್ ದ ಹಿಡಿದು ಪೋಯಾನಮ್ಮ ಟೇಬಲ್ ಅಡಿ ಹಿಡಿದು ಪೋಯಾನಮ್ಮ ಅದಕ್ಕೆ ಎಸ್ಕೇಪ್ ಹಾಕ ಅಂತ ಪಂಚಿನ ಪಾಪ ಅಲ್ಲಿ ಎಡ್ಡಂದಿನ ಅಲ್ಲಿ ಅಂಚೆ ಬಂದು ಎಂಕುದು ಪೋಯಾವನ್ನಾಗ ಬದ್ನಾಕನ ಪೋಯಾವನ್ನಾಗ ಆತನ ಅಂಚಿನ ಕತೆ ಕತೆ ಅದು ಮಾರ್ರಿ ಈ ಗ್ರಾಚಾರಗು ದಾಮಂಡೆ ಕಿರಿಕಿರಿ ವಿಷಯ ಡೌಟ್ టీవీ దలక ఈమెట్ నా తన్ని ఈమెట్ ఈ పొన్ను పబ్లిక్ టీవీ రంగనాథల పొన్నుల కుల్లిలక ವಾರ್ತೆ ಓದಲಕ್ಕೆ ಮೇರು ಅಕ್ಲು ದಾಮಣ್ಣೆ ತೂನಗ ನಾ ತನ್ನೆ ಸುರ್ಮಲ್ ತೆರಿಗೆ ಇಂದಿನ ವಾರ್ತೆಗಳು ಹವಾಮಾನ ಬಿಸಿ ಆಗಿರುವುದರಿಂದ ಮಳೆ ಬರುವ ಸಂಭವವಿದೆ. ಹವಾಮಾನ ವರದಿ ಕಡಲಿಗೆ ಯಾರಿಸು ಹೋಗಬಾರದು, ಜಾಗ್ರತೆ ಮಾಡಿಕೊಳ್ಳಿ, ಕೊರೋನಾ ಸ್ವಲ್ಪ ಮುಂಜಾಗ್ರತಾ ಕ್ರಮ ತೆಕ್ಕೊಳ್ಳಿ, ರಣಕೇಕೆ ಆಡ್ತಿದೆ. ಆಡ್ತಿದೆ ವಾರ್ತೆಗಳು ಓದುತ್ತಿರೋರು ಮಿಸ್ಟರ್ ನಾಥು ಜಾಗ್ರತೆ ಮಾಡಿಕೊಳ್ಳಿ, ಎಲ್ಲರೂ ಅಲ್ಲಲ್ಲಿ ಎಲ್ಲ ಕೊರೋನಾ ಸಾಮಾಜಿಕ ಅಂತರವನ್ನು ಕಾಯ್ದುಕೊಳ್ಳಿ, ಸ್ಯಾನಿಟೈಸರ್ ಅನ್ನು ಬಳಸಿ, ಮುಖಕ್ಕೆ ಮಾಸ್ಕ್ ಅನ್ನು ಹಾಕಿ ಜಾಗ್ರತೆ ಮಾಡಿಕೊಳ್ಳಿ.
ಕೊರೋನಾ ಅಲ್ಲಲ್ಲಿ ರಣಕೇಕೆ ಆಗುತ್ತಿದೆ, ಜಾಗ್ರತೆ ಮಾಡಿಕೊಳ್ಳಿ, ಮುಂಜಾಗ್ರತಾ ಕ್ರಮ ತೆಗೆದುಕೊಳ್ಳಿ, ಧನ್ಯವಾದಗಳು. ಆತೆ ಬಂದು ಮೂಲದನ್ನು ಪಂಡಾಲ್ ಆತ ಆ ಜನ ಆರುಂತೆ ಪಾಡ್ದೀರು ದಾಮಣ್ಣಂತೆ ಪಾಡ್ದೀರು ಹರಿಗೆ నేను తూనగా టీవీ తూలేగానే అతను టీవీ పరాటి అపగద స్విచ్ తెత్తిని ఇడీ దిన ఇక్కడ టీవీ వాడినండి మరలా అన్ను స్విచ్ తెత్తిని పోయింది. అరే ಗೊತ್ತುಜ್ಜಿ ಅರೆ ಬಂದಾಗ ಟೇಬಲ್ 4 ನೆಟ್ ತೂನಗ టీవీ ಅರೆ ಬಂದಾಗ ಪಡ್ತೀರ ಅಮ್ಮಳ್ಳಿ ಕಣ್ಣು ಪ್ರಭಾವ ಆಯ್ತೀನಿ ದಾಮಣ್ಣ ಬೊಕ್ಕ ಈ ರಾಕೇರಿ ಬೊಕ್ಕ ಬಂತೋಡು ಏಳು ಬಂದಿನಿ ಹತ್ತು ಪೋಯ ಅಂದಳ್ಳಿಗೆ ಓಡೆ ಹಣ್ಣು ಪತ್ತು ಪಾಡೆ ಹೆಂಗ್ ಆಪುಡ ಅದು ಪೋಯ ಬಂಡ ಅಲ್ತದ್ದು ಪಿದೆ ಪೋಯ ಅದೇಂದಲಿ ಆತು ಪೊರ್ತು ಮಾತ್ರ ಒಂಜಿ ಬಾರಿ ಇಂಚಿನ ಬಾರಿ ಬಂಗಾರ ಬಂಗ ಅಂಚತ್ತಪ್ಪ ಪೆಟ್ಟದ ನೀನು ಯಾನ್ ಹತ್ತು ಸೆಟ್ಲಿ ಧರ್ಮ ಪೆಟ್ಟುಬಿಡ್ದು ಅಂಚ ಕೆಲವು ಅನಾಹುತ ಆಪಿನಿ ಅಂಚದು ಮರಪರ ಒಂದಿನ ಘಟನೆ ಅವ್ರ ಮರಪರ ಒಂದಿನ ಘಟನೆ ಅತ್ತ ಕುಡೋರು ಅಂಚೆని ಕುಲ್ಗಂದ ಆಪುಣ ಚಕ್ ನನ್ನ ಜನ್ಮ ಟೇಬಲ್ ತೂಯಿನ ಪೋಡಿನತ್ತೆ ಟೇಬಲ್ ತೂಯಿನ ಕುಲ್ಲು ಜತ್ತೆ ಅಂಚ ಅವಸ್ಥೆ